ಮದಿಮಲ್ ಮದಿಮ ಎಂಟ್ರಿ ಕೊರೊಂದು ನೆಡ್ತುಲೆ. ಅಕ್ಷತಾ ಐಸ್ ಕ್ರೀಮ್ ಮಾರ್ನಾಲು. ದಾನೆ hi guys, welcome back to my YouTube channel. ಇನಿ ಎಂಕ್ಲೆನ ಕ್ಲಾಸ್ ತಾಲ್ನ ಮದಿಮೆ ಅಂಚ ಯಾನ ದೀಪ್ತಿಲ್ಲ ಪೋನುಲ ನಮ್ಮ ಗ್ಯಾಂಗ್ ದಕ್ಕು ಪೂರ ಪೋತೇರು ಅಂದ್ಕೊಳ್ಳೇರು ನಮ್ಮವರ ಪೋದು ಬರ್ತೇನೆ ಇತ್ತ ಕೂಡ ಪೋಂದುಲ್ಲ. ಬ್ಲಾಗ್ ಸ್ಟಾರ್ಟ್ ಮನ್ಪೆರೆ ಮರತ್ತಿತ್ತೇನೆ. ಅಡ್ ಬುಕ್ ಎಂಕ್ ಏರ ಒಂಜಿ ನೆನಪು ಮನ್ ಬ್ಲಾಗ್ ಮನ್ಪುಜನ ಅಂಕು ಕೂಡ ಸ್ಟಾರ್ಟ್ ಮಂತೆ. ಏರ್ನ ಮದಿಮೆ ಪಂಡ ಕೃತಿಕಾ, ಕೃತಿಕನ್ ಅಂತ ಬರಂದುಪ್ಪ ಬ್ಲಾಗ್ ಬಂದಂತ ಮದಿಮಲ್ ಮದಿಮಲ್. ಫೈನಲಿ ದಿನ ಬತ್ತುಂಡು ಮದಿಮೆದ. ಮಾತೆಲ್ಲ ನನಗೆ ಒಂದಿಲ್ಲ. ನಮ್ಮ ಕ್ಲಾಸ್ ತಕ್ಲು ಮಾತೆಲ್ಲ ಫೋಟೋ ಶೂಟ್. ನಮ್ಮ ಕ್ಲಾಸ್ ತಕ್ಲೆಲ್ಲ ಒಂದು ಮದಿಮೆ ಇಪ್ಪನವ್ರು ಗೊತ್ತಾ? ಜೈನ ಭವನ. ನಮ್ಮ ಚಿತ್ತ ಪೋನುಲ್ಲ. ಹಾಲ್. ನಮ್ಮ ಕಾಲೇಜ್ the ಹಾಲ್. ತೂಲೆ ಗಾಯ್ಸ್, ನಮ್ಮ ಗ್ಯಾಂಗ್, ನಮ್ಮ ಗ್ಯಾಂಗ್. ಅಂಕಿತ ಅಂತಲೇ, ಅಂಕಿತ ಅಂತಲೇ, ಅಶ್ಮಿತಾ ತೂಲೆ, ಗೊಂಬೆನೆ ಅಶ್ಮಿತಾ. ಬೊಕ ನಮ್ಮ ಏರ್ಲೇರು ಅಶ್ವಿ ಜನಿಕ್ಲೆಗ್ ಅಶ್ವಿ ಜಂತು, ಅಶ್ವಿ ಜಂತುಲೆ. ಹಾಯ್ ಗಾಯ್ಸ್. ಬಲ ಹಾಯ್ ಗಾಯ್ಸ್ ಅಂತುಲೆ. ಬೊಕ್ಕ ನಮ್ಮ ಸಿಂಧು. ಹಾಯ್ ಭವ್ಯ, ಭವ್ಯ ಅಂತ ಇಪ್ಪದಾಂಡು. ಓಕೆ, ಬಾಕಿ ನಾನು ನೋಡ್ತೇನೆ. ತೂಲೆ ಗಾಯ್ಸ್, ಮದಿಮಲ್ ಮದಿಮಯನಕ್ಲೆ ಎಂಟ್ರಿ ಉಂಡಿಗೆ. ಅಂಚ ಅದು ಪೂರ ರೆಡಿ ಮಂತೊಂದುಲ್ಲೆರ್. ಇಂದೇರ್ ಗೊತ್ತಾಂಡ? ಒಂದು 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 ಧನರಾಜಾಚಾರ್ಯ. ನಮ್ಮ ಅಕ್ಷತ ಅಂತುಲೆ ಗಾಯ್ಸ್. ಬಾರಿ ಶೋಕ್ ನಾಚಿಕೆ. ನಮ್ಮ ದೀಪ್ ತಿಂತುಲೆ. ಗಾಯ್ಸ್, ನಾಚಿಕೆ. ವಾವ್, ಏರ್ ತಿಂತುಲೆ. ಅಲ್ಲಿಗೆ ಅಲ್ಲಿ ಅವನು ನೇರ್ಜಿದ್ದೀನಿ. ಮದಿಮಲ್ ಮದಿಮ ಎಂಟ್ರಿ ಕೊರೊಂದು ನೆಡ್ತುಲೆ. ಹಾಯ್ ಮಾಡೊಂದು, ಹಾಯ್ ಮಾಡು. ಕಾರ್ಯಕ್ರಮದ ಒಂದನೇ ಸಿನಿಮ್ಯಾಟಿಕ್ ಸಿನಿಮ್ಯಾಟಿಕ್ ಏನಪ್ಪ? Congratulations, brother. Congratulations. ಹೇಗೆ ಆಗ್ತಾ ಪೂಜಾ ಉಂಟು ಹಾಗೇನೆ ನಿಖಿಲ ಮದುವೆಯಲ್ಲಿ? ರವಿ. ಆಸೆ ಆಗ್ತಾ ಉಂಟಾ ಮದುವೆ ಆಗುವಂತ? ನನಗೆ ಮದುವೆ ಆಗಿದ್ದಿಲ್ಲ. ಮತ್ತೆ ನಮಗೆ ನಾವಿನ್ನು ಸಣ್ಣ ಮಕ್ಕಳು. ಅಕ್ಷತ ನಮ್ಮ ಬಂದಿದೆ. ಅಕ್ಷತ ನಮ್ಮ guys. ಅಕ್ಷತ ನಮ್ಮ ನಮ್ಮ ಅಕ್ಕಲು ಒಂದು ಒಂದು ದಾದ ಒಂದೊಂದು ಸಾಂಗ್ ಮತ್ತೆ ಬಂದಿಲ್ಲ. ಎಡ್ಡೆ ಸಾಂಗ್ ಕೇಳಿಯರೆ ಲಕ್ಕದ ಪೋಯರೆ ಮನೆ ಸಾಂಗ್ ಇಚ್ಚಿ ಸಾಂಗ್ ಯಾಕಂದ್ರೆ ಸಾಂಗ್ಸ್ ಇಂಪಾರ್ಟೆಂಟ್. ಪಂಚಪುರ ನಮ್ಮ ಕ್ಲಾಸ್ ಪೂರ ಗೈಸ್ ಹೆಂಗಿತ್ತೆ ಮನಸ್ಸಿಗೆ ಬರ್ತದೆ ಲೈನ್ ಉಂಟು. ಊಟ ಮಾಡ್ಲಿಕ್ಕೆ ಬಂದಿದ್ದೇವೆ. ಅಕ್ಷತಾ. ವೆಜ್ ಗೈಸ್, ವೆಜ್. ಕಬಾಬ್ ಉಂಟಾ? ವೆಜ್ ತಕ್ಕಿಯಾ. ಇವಳು ಮೊದಲು ಹೇಳ್ತಿದ್ರು ನಾವು ಟಿಫಿನ್ ಅಲ್ಲಿ ಎರಡು ಕಬಾಬ್ ಇಟ್ಕೊಂಡ್ಬರ್ಬೋದು, ದೂರ ಬರ್ತಾವ. ಗೈಸ್, ವೆಜ್ ವೆಜ್ ಅಣ್ಣ ಮಲ್ಲಿಚ್ಚು. ಮತ್ತು ಐಟಮ್ ಅದು ಶೋಕ್ ಶೋಕ್ ನಿಂಕ್ಲೇಟ್. ಮಾತೆಲ್ಲ ಮಲೆಗೊಂಜಿ ಬಡಟ್ಟು ಲೋಕ. ಎಂಕ್ಲ ವಡ ಒಂದುಂಡು ಬೊಲ್ಪು ದೊಕ್ಕ ಮನಸ್ಸದು ಪಿದಂಟು ಪಿದಂಟು. ಮಲೆಗೆ ಬಡ ಪುಲಿಗೆ ಐಕ್ಕೋಸ್ಕರ ಎಂಕುಲು ಬೇಗ ಮನಸ್ಸು. ನಾನು ಬೆಳಿಗ್ಗೆ ಅಂತೂ ತಿನ್ನದೆ ಹೊರಡಿ ಬಂದದ್ದು. ಇದೇ ನಿನ್ನಕ್ಕಿಂತ ನೀನಕ್ಕಿಂತ ಬಿಳಿ ಕಾಣ್ತೇನೆ ನಾನು. ಅದು ಲೈಟಿಗೆ ಹೊಡಿತು. ದೀಕ್ಷಾ ನೋಡು. ನೋಡು. ಲೈಟಿಗೆ ಹೊಡಿದಕ್ಕ. ಬಿಸಿ ಕಾಣ್ಬೇಡ, ನನಗಿಂತ ಬಿಳಿ. ಗಾಯ್ಸ್, ಎಂಚೊಲ್ಲಾರು ಮಾತಿರ್ಲ? ಅಷ್ಟು ಜನಕ್ಕಲು ಸೆಕೆಟ್ ಆವೊಂದಿಜ್ಜಿ ಮಲ್ಲಚ್ಚು ಸ್ಟೈಲ್ ಮಂತ್ ನಮ್ಮ ಕುಜಲ್ಪುರ ಬುಡ್ದು ಬತ್ತದ ಇತ್ತೆ ಬೆಗರ್ ನೈಟ್ ಆವೊಂದಿಜ್ಜಿ ಗೈಸ್. ಮುಖದಾದ ಪಂಡ ದಾದ ಮತ್ತೆ ಐಟಮ್ ಉಂಟು ಎಂಕು ತೋಯ್ಪವನಿಗೆ. ಕಡಲೆ ಗಶಿ, ಹಪ್ಪಳ, ಗಶಿ, ಗಸಿ, ಗಶಿ. ಎಡ್ಬೊಕ್ಕ ನಮಕ್ ಹಾಲ್. ಹಪ್ಪಳ ಉಂಟು ಗೈಸ್. ಚೇಂಜ್ ಬಾರ್ ಉಂಟು ಗೈಸ್. ಸೌತೆಕಾಯಿ ಗಸಿ ಉಂಟು ಗೈಸ್, ಹಪ್ಪಳ ಉಂಟು ಗೈಸ್, ಗೋಬಿ ಮಂಚೂರಿ ಉಂಟು ಗೈಸ್. ಗೋಬಿ ಗೋಬಿ. ಗೋಬಿ ಅಕ್ಕಲ್ ಉಂಟು. ಭಟ್ರು ನೋಡಿಕೊಂಡು ಹೋಗ್ತಾರೆ ಗೈಸ್. ನಿಕ್ಲೆಡ್ ಒಂಜಿ ಪನೊಡು ದಾದ ಗೊತ್ತಾ? ಮೊಕುಲು ಪೂರ ಕ್ಯಾಂಪ್ ಕೊನತ್ತಿದ್ದೇರು ಅಷ್ಟು ಜನ. ನಮ್ಮಿಬ್ರಿಗೆ ಮೋಸ ಮಾಡಿ. ಮಾತೆಲ್ಲ ಫೋಟೋ ತೆತ್ತಿದ್ದೇರು ಗೈಸ್. ನಮ್ಮ ರಡ್ಡೆ ಜನ ಅಂತ ಗೊತ್ತುಂಟಾ? ಬರ್ಲಿಕ್ಕೆ ಹೇಳಿದ್ದು 10 ಗಂಟೆಗೆ ಗೈಸ್. ಈ 10 ಗಂಟೆ ತಿಲ್ಲಿ ನೀನಾಯ್ತು. ಈ ಮಕ್ಕಳು ಬಂದದ್ದು ಲೇಟ್ ಗೈಸ್. ಹೌದು. ಕಾಣಸ್ ಹಿಡಿಲಿಕ್ಕೆ. ಲೇಟ್ ಆಂಡಲ ಮಲ್ಲೆಚ್ಚು ಗೈಸ್. ಬೊಲ್ಪುಗದಾದ ಬರಿ ಗೈಸ್. ತುಳೆದಾದ ಮತ್ತೆ ಬಗೆ ಉಂಡು, ಉಪ್ಪಡುಂಡು, ಬೊಕ್ಕ ಒಂದು ಇದೆಂತದೆ ಸಿಹಿ ನಾನು ಅದನ್ನು ಒಂದು ಪಲ್ಯ ಉಂಟು, ಪಲ್ಯ ಪಲ್ಯ ಗಸಿ ಗೋಬಿ ಅದನ್ನುಂಡು ಗಾಯ್ಸ್. ಎಂಕ್ಲೆನ ಮನಸ್ಸಾಂಡು ಮನಸ್ಸಾಗಿ ತೆಂಗುಲ ಉಂಡ. ಪಿರಾವಡೆ ಬಲೆ ಪಿರಾವಡ್ ಬಲೆ ಕುದ್ಯದಾಕ್ಲ ಕುಲ್ಲುಲೆ ಏ ಹಾಕುಜಿ ಮೇ ಹ್ಯಾಪಿ ಬರ್ತ್ಡೇ ಬಂದಿದ್ದೀರತ್ತ. ಯಾರನ್ನ ಅಡುಕೋಡಿ. ಗೈಸ್, ಭವ್ಯ ಅಂತುಲೆ ಅಲ್ಪ ದಂಡ್ರಾಜ್ ಆಚಾರ್ಯ ಮಾತಾಡೋದಿಲ್ಲ ಅಲ್ಲಿ. ದಾದ ಬಾತಿರಲು ಗೊತ್ತಿಜ್ಜಿ ಬೊಕ ಅವತ್ತಿಗೆ ಏನು ಗಾಲೇನು ಅಶ್ಮಿತಾಗ ನಾಚಿಗೆ ಅವನು. ಏದು ಕೊಡ್ತಾನಲ್ಲ ಬರ್ಪುನಂದ ಜಿಜ್ಜಿರಿಯಾ ಬತ್ತೆರ್ ಗಾಯ್ಸ್ ದಾದಕೇನ್ಗ. ಎಂತ ಮಾತಾಡಿದ್ರಾ? ಎಂತ ಮಾತಾಡಿದ್ರಿ? ಸ್ಟೇಜ್ ಹೋದ್ ಬರ್ತಾ, ಸ್ಟೇಜ್ ದೀಕ್ಷಾ. ಮಸ್ತ್ ಜನ ಉಳ್ಳೇರಲ್ಪ. ಎಂಕ್ಲೆಗ್ ಒಂಜಿ ಎಡೆಟ್ ಚಾನ್ಸ್ ಕೊರಿಯರ್ ಪೋಯರ ಅನ್ಸ್ಬೋದು. ಮಲ್ಲ ಗಿಫ್ಟ್ ಕೊಡ್ದು ಬತ್ತ. ಜಕ್ಕ ಚಿಕ್ಕನಿಗೆ thank you. ಇನ್ನೊಮ್ಮೆ ಹೇಳು. ಜಕ್ಕ ಚಿಕ್ಕನಿಗೆ thank you. Thank you so much. ಓಲ ಪೂರೆಲ್ಲ. ಈ ರೆಡಿ ಅಂಜೆ ತೆಂಗ್ಲು ದೂರ ದೂರ ಪೋಂದಿಲ್ಲ, ದೂರ ಪೋಂದಿಲ್ಲ. ಕ್ಲಾಸ್ ಮ್ಯಾರೇಜ್ ಆಗುಂಟು. ಹಾಯ್ ಹಾಯ್, ನಮ್ಮ ಅನ್ವಿತಾ. ನಿಮ್ಮ ಹೆಸರೆಲ್ಲ ಹೇಳ್ಬೇಕು. ನನ್ನ ಹೆಸರು ಅನ್ವಿತಾ. ಯಾಕಂದ್ರೆ ವ್ಲಾಗ್ ಅಲ್ಲಿ ಫಸ್ಟ್ ಅಲ್ಲ. ನೆಕ್ಸ್ಟ್ ಮ್ಯಾರೇಜ್ ಏರ್ನ? ಹೇಮನಿಗೆ. ನೆಕ್ಸ್ಟ್ ಯಾರು ಉಂಡ್ಯಾ? ಆಶಾನಿಗೆ. ಅವು ಫ್ರೇಮ್ ಮಲ್ಲ ಫ್ರೇಮ್ ಏಪ ಗೊತ್ತು ನಾ ಕಾಲೇಜ್ ಇಪ್ಪು ನಾನೇ ಬತ್ತಿನ ಮಾತ್ರ ಮಾಧ್ಯಮ ಅಂಡ ಮಾತ್ರ ಬುಕ್ ಇಜ್ಜಿ ನಿಕ್. ಹೇಗಾಯ್ತು ಭವ್ಯ? ಭವ್ಯ ದಂಡರಾಜಾಚಾರ್ಯನ ಬ್ಲಾಗ್ ಬರ್ಪಲು ಮಾತೆಲ್ಲ ತೂಲೆವ. ಕರ್ದು ಕರ್ದು ಮಾತಾಡಿ. ಅಂಚ ಬೊಕ ಜಾಲಿ ಆಂಡ್ ಸ್ಟೇಜ್ ಆಂಡ್ ಒಂಜಿ ರೀಲ್ಸ್ ಮನ್ ಬೆರಿತ್ತಲ್ಲ ಅಣ್ಣ ಮಸ್ತ್ ಜನ ಇತ್ತೆರ್. ಅದಕ್ಕೋಸ್ಕರ ತುಂಬ ಹೊತ್ತು ಕಾಯ್ಬೇಕು. ಬೊಕ್ಕ ಮನ್ಪ ಇಂಕ್ ಲಾಸ್ಟ್ ಮಸ್ತ್ ಖುಷಿ ಅಣ್ಣಕ್ಲೆಗ್ ನಮ್ಮ ಫ್ರೇಮ್ ತೂದು. ಆರ್ ಬಂಡೇರು ಆರ್ ಬಂಡಗೆಂಡ ನಿಕ್ ನಿಕ್ ಲಾಸ್ ಅಂಡ್ ಈ ಜನ ನಿಕ್ ಒಂಜಿ ಆರ್ಡರ್ ಬರ್ತದುಂಡು ಅದು ಆನು. ಗೈಸ್, ನಮಕ್ ಐಸ್ ಕ್ರೀಮ್ ತಿಕ್ಕದು ಜಿ ಅಂಚಾದು ಅಕ್ಷತಾ ಫ್ರಿಜ್ ಏ ಒಂಜಿ ಒಂಜಿ ದಾಲ ಇಜ್ಜಿ ಮಾರೆ. ಫ್ರಿಜ್ ಕ್ಲೀನ್ ಉಂಡು ಇಜ್ಜ ಒಂಜೆಯಾ ಒಂಜೆ ಮಾರೈತಿ ಮುಲ್ಪ ದೋಜಿನ ತವ್ವೆ. ಐಸ್ ಕ್ರೀಮ್ ಮುಗಿನಿಗೆ ಇವಾಗ ಐಸ್ ಕ್ರೀಮ್ ತಿಕ್ಕದು. ಅಕ್ಷತಾ ಐಸ್ ಕ್ರೀಮ್ ಮಾರುನಾಲು. ವೆಯ್ಟ್ ಗಾಯ್ಸ್, ನಮ್ಮಡ ಕ್ಯಾಮರಾ ಉಂಡು ಅಂಡ ಫೋಟೋ ತೆಪ್ಪೆರ ಗೊತ್ತಿಚ್ಚಿ ಒತ್ತಿ ಒತ್ತಿ ಚಾರ್ಜ್ ಇಜ್ಜಿ ಬತ್ತುಂಡು. ಲಾಸ್ಟಿಗೆ ಆಫ್ ಮಂತಿದೀಯ ಅಂದು ಅಲ್ಪ ಜಗ್ಗ ಚಿಕ್ಕೊಲ್ಲೇರ ಅಡ ಪಾತೆರ್ಪಾಗ ಅಂದ್ಲ ಗಾಯ್ಸ್. ಅಂಡ ಆರು ತಿಕ್ಕೊಂದಿಜ್ಜೆ ಬಿಸಿ ಇಲ್ಲಿ ಕೋಡಿಗಿದಯೇ ಲೆಕ್ಚರ ಎನ್ನ ಯೂಟ್ಯೂಬ್ ಪಾತೆರ್ಲೆ ಅಂತೆ. ಹಾ ಪಾತೆರ್ಲೆ ದಾನೆ ಯಾವ ಇರಗ ಎಂಚ ಅವಡು ಮದಿಮೈ ಅಣ್ಣನ ಮಗೆ ತೋಜಿಂಚು ಅಣ್ಣನ ಮಗೆ ಗೌಜಿಯ ಗಮ್ಮತ. ಹಾ? ಆನ್ಸ್ ಮಾಡು. ಗೇರ್ ಪಾಡ್ಲಿ. ಗೇರ್ ಮಾಡಲಿ. ಹಾ ಇತ್ತೆ ಬರ್ನಿಗೆ. ಟೈಮ್ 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 ಅಂಡು ಸೆಲ್ಫಿಗೆ. ಅವು ಬಣ್ಣಗೆಲ್ಲ. ಕೃತಿಕನ ಮದಿಮೆ ಅಂಡ್ ಎಂಕ್ಲಿತ್ತೆ ಇಲ್ಲಡೆ ಪೋಂದುಲ್ಲ. ನಾವು 10 ಆಯ್ತು. ಬಟ್ ಬಾ. ಹೊರಟಿದ್ದೇವೆ ಮನೆಗೆ. ನಾನು ಪತ್ತಾಂಡಿಗೆ ಗಂಟೆ. ಮನೆಗೆ. ಎಂಗ್ಲಿತ್ತೆ ಜ್ಯೂಸ್ ಏ ಜ್ಯೂಸ್ ಬರ್ರೆ ಬೋಯ್ಯ, ಜ್ಯೂಸ್ ಬರ್ರೆ ಬೋಯ್. ಸ್ವಲ್ಪ ಸ್ವಲ್ಪ ಅಂಗಡಿ ಓಪನ್ ಇತ್ತು. ಅಂಗಡಿ ಓಪನ್ ಇಜ್ಜಿ ಗೈಸ್. ಸಂಡೆ ಅದು ಮಾತಲ್ಲ ಬಂದು ಬಂದು ಬಂದು. ಈ ನಾನೆಲ್ಲ ಮೋದಿಜ ಅಕ್ಷತಾ. ಅಕ್ಷತಾ, ಬಾಯ್ ಮನ್ಪೊಂಜಿ. ಬಾಯ್ ಬಾಯ್. ದೀಪ್ತಿ ಒಡೆ ಬಾಯ್ಲಿಯಾ? ಬಾಯ್ ಬಾಯ್ ಬಾಯ್. ಜಾಲಿ ಅಂಡ ಅಕ್ಷತ ಎಲ್ಲೇ ಬಲ. ದೀಪ್ತಿ ಒಡೆ ಬಾಯ್ಲ. ದೀಪ್ತಿಲ ಪೋಪುನ. ದೀಪ್ತಿ ನಮ್ಮ. ಬಾಯ್. ಬಾಯ್ ದೀಪ್ತಿ, ನಮ್ಮ ಒಲ್ಲೆರ್ ಮೂಲು. ಬಾಯ್ ಬಾಯ್. ಹ್ಯಾಪಿ ಬರ್ಡೇ ಅಕ್ಷತನ ಬರ್ಡೇ ಗಾಯ್ಸ್. ಏ ನಿಖಿಲ್, ದೂರಯಾ? ಏ ಗಾಡಿ ಗಾಡಿ. ನಮ್ಮ ಮದಿ ಮೆಂಚೆಪ್ಪು ಗೈಸ್. ಜಾಲಿ ಇತ್ತು ಗಾಯ್ಸ್. ಮದಿಮೆ ಪೂರ ಜಾಲಿ ಇತ್ತು. ಖುಷಿ ಅಂಡ್ ಮಾತ್ರ ಮದಿಮೆ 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 ಎಂದು ಖುಷಿ. ಪಂಡದ let's. And ಮದಿಮೆನೆ ಆದ್ ಬೋಂಡು. ಹಾವ್ ಗೈಸ್, ಬಾಯ್. ನನ್ನ ನನ್ನ ಅಶ್ವಿಜನ ಮದುವೆ, ನನ್ನ ಅಶ್ವಿಜನ ಮದುವೆ. ಅಶ್ವಿಜ ತೊಲೆ ಸೀರೆ ಸುತ್ತದು, ಡ್ರೈವಿಂಗ್ ಕಾರು. ಆ ಕುಲ್ಲು ಕುಲ್ಲು ಅಶ್ವಿಜ ತುಲೆ. ಗಾಯ್ಸ್, ಅಶ್ವಿಜ ಡ್ರೈವರ್. ಬಾಯ್. ಬಾಯ್ ಗಾಯ್ಸ್. ಸೆಕೆಟ್ಟು ಸೈ ಒಂದುಲ್ಲ. ಅಕ್ಲನ ಒಂಜಿ ಎದುರು ಎದುರು ಕುಲ್ಯರೆಗ್ ಗಲಟ ಒಂದುಂಡು. ಈ ಅಂಕಿತಾಗ್ಲ ಭವ್ಯಗ್ಲ ತೂಲಕ್ಲೆ ಬಿದ್ದಾಡೆ ಗಾಯ್ಸ್ ಕಾರುಡು. ಚಲೋ ಗಾಯ್ಸ್, వచ్చిన ಒಂಜಿ ಎಳ್ಳು ಜ್ಯೂಸ್ ಬರೋದಿಲ್ಲ. ಇಲ್ಲಡೆ ರೀಚ್ ಆಯಿ ಗಾಯ್ಸ್. ಈ ವಿಡಿಯೋನಕ್ಕೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತದೆ. ಬಾಯ್ ಬಾಯ್. ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊರ್ಚಿ ಗಾಯ್ಸ್. ಇತ್ತೇನೆ ಬಂದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್ ಬಾಯ್ ಬಾಯ್.